ಕಾರ್ಲದ ಗೊಮ್ಮಟ ಬೆಟ್ಟನ ಒಂಜಿ ತೋಜ್ಬೋನಂಜನ ಪ್ರಯತ್ನ ಮಂತೊಂದುಲೆ ಇವಾಗ ನಮ್ಮ ಬೆಟ್ಟ ಬರ್ತದ ಪೋಣಂದ ಐತೊಂಜಿ ಖುಷಿ ಬೇತೇನೆ ಮಧ್ಯಾಹ್ನದ ಪೊರ್ತು ಆತೊಂಜಿ ದೊಂಬು ಅಂತ ಇಪ್ಪನಾಗಂತ ಕಷ್ಟ ವಾಂಡ ಬುಲ್ಪುಗು ಅತನ ಬೈಯಡು ನಮಕ್ ಬೆಟ್ಟ ಬರ್ತೋಳಿ 7 ಗಂಟೆ ಬುಕ ಬೆಟ್ಟದ ಮಿತ್ತು ಪೋವಾರೆ ಎಜ್ಜಿನ ಅನ್ಮಣಂಜಿನ ರೂಲ್ಸ್ ಉಂಟು 7 ಗಂಟೆ ಮುಟ್ಟ ಬೈಯದ ಬರ್ತೋಗು ಪೋಲಿ. ಈ ಗೋಮಟ್ಟ ವಿಗ್ರಹ ಜೈನ ಸಂತಾನದ ಬಾಹುಬಲಿನ 42 ಅಡಿ ಎತ್ತರಡು ಪುಣಂಜನ ಏಕಶಿಲೆಟ್ ನಿರ್ಮಾಣ ಆಯ್ನಂಚಿನ ಒಂಜಿ ಪ್ರತಿಮೆ ಆದೊಂದೊಂದು ಈ ಬಾಹುಬಲಿ ಗೋಮಟ್ಟ ವಿಗ್ರಹ